ಕಿಚ್ಚು ಕಿಚ್ಚು ಫ್ಲೈಯಿಂಗ್ ಕಿಚ್ಚು. ಆ ವೆರಿ ಗುಡ್. ಇಲ್ಲ ಕೊರ್ಲೆ ಫ್ಲೈಯಿಂಗ್ ಕಿಚ್ಚು ಕೊರ್ಲೆ. ಒಂದು ಡಿಸೈನ್ ಇಟ್ಟು ಮೆಟೀರಿಯಲ್ ಇಟ್ಟು ಪ್ಲಸ್ ನೆಟ್ ಪಾಕೆಟ್ ನೂದಕ್ಕೆ ಮೂಜ ಅಂದವು ಪೂರ 400 ಲ 350 ಲ. ಗೈಸ್ ಫೈನಲ್ ಇಲ್ಲ ಬತ್ತೆ ನಿಮ್ಮೆಲ್ಲ ಜೈದನ್ನು ಕಿಂಜಲ್ ಹಾಕಿದ್ದೀನಿ. ಏನು ಅಪೂರ್ಣ ಬತ್ತೀನಿ ಅಪುರ ಮೂಲು ಲಂಚ ನಮ್ಮ ಅಡಿಯರ್ಲಿ ಇಜ್ಜಿರು. ಏ ಪೊಪ್ಪ ಬೈದಿರ್ಲಕ್ ಬನ್ನಿ ಆಯ್ತು ಬನ್ನಿ. ಆರು ಗೊಂಜಿ ಏನೋ ಖುಷಿ ಮಾರ ಪಾಪ ಬೈದಿನ ఇంకా ವಿಡಿಯೋ ಮಾಡಿ ಆಯ್ತು ಗೈಸ್ ಬಲ್ದೊಂದೇ ಬೈದೋಲ್ ನಡೆ. ಅಪ್ಪನ ಮೋರೆ ಪುರ ಪಿಂಟ್ ಅದಿಯೋಲ್ ಎನ್ನ ಪೊಪ್ಪ ಬನ್ನಿ ಅಲ್ಲ ಆಯ್ ಬಂಗುರ ಆಯ್ ಬಾಬಾ ಆಯು ಆಯು ಅಲ್ಲ ನಿದ್ರೆ ಆಯ್ ಪಾಪ. ಅಯ್ಯೋ ಅಯ್ಯೋ ಏನ್ ಬೈದೀನಿ ಮಗ ಪಪ್ಪ ಬೈದೀನಿ. ಗುಡ್ ಮಾರ್ನಿಂಗ್ ಪಪ್ಪ ಬನ್ನಿ. ಹೇರ್ ಕಟ್ ಮಾಡ್ಕೊಂಡು ಅಂತೆ. ಅಯ್ಯೋ ಅಯ್ಯೋ ಒಂದು ಸ್ಟೈಲ್ ಬಾರಿ ಖುಷಿ ಆಗ್ಲಿಕ್ಕೆ ಪಪ್ಪ ಬೈತೀನಿ ಖುಷಿ ಅಂದಿ. ಮಗ ಗೊಬ್ಬನ ತೋಜಲಿ ಈಗ ಆಂಟಿ ಕೊಟ್ಟಿನ ಗೊಬ್ಬನ ತೋಜಲಿ ಉಂಡು ಗೊಬ್ಬನ ಓ ಟಾಯ್ಸ್ ಪೂರ ತೋಜಲಿ ಪೂರ ಅರ್ಥ ಬಂದಾನೆ. ವಾವ್ ನೈಸ್. ಅವು ಬರ್ಚಿ ಅವು ಬರ್ಚಿ ಬೇತೆ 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 ಕೊರ್ಲಿ ಬೇತೆ ಕೊರ್ಲಿ ಬೇತೆ. ವಾವ್ ಕೊರ್ಲಿ ಪಪ್ಪ ಕೊರ್ಲಿ ಪಪ್ಪ ಕೊರ್ಲಿ ಪಪ್ಪ ಕೊರ್ಲೆ ಪವು. Wow very good. ಆಯ್ತಲ್ಲ ಮಣಿ ಪಾಡು ಅದು ಇಂಚ ಬರ್ತಾರೆ ಇದೇ ಬರ್ತು ಒಂದು ಕಪ್ಪಿನ ಬಾಯಿ ದಿಂಗುಣ ಅಂದು ಐದು ಒಂಜೊಂಜಿ ಕಪ್ಪೆಲ್ಲ ಹಾಕೋದು ಅದ ಅಲ್ಲ ಆತಿ. ಗಾಯ್ಸ್ ನಾನು ಬತ್ತ ಮುಟ್ಟೆ ಊರಿಗೂ ಆಜ್ ಐವು ಬತ್ತ ಮುಟ್ಟದೆ ಊರದ ಊರದ ಬಣ್ಣ ಊರ್ದೆ ಬೆಂಗಳೂರ ಟೈಮ್ ಚೇಂಜ್ ಇತ್ತ. ಸಕ್ಕರೆ ಇಲ್ಲ ನಿಂಗೆ ಸಕ್ಕರೆ ಎಂತಕ್ಕ ಶುಗರ್ ಏಟ್ ಮಿಸ್ ಮಾಡ್ತೇನೆ ನಾನು ಯಾವ ಪೂರ ಸಬ್ಸ್ಕ್ರೈಬರ್ ಅಂತೀರಾ ಪೂರ ಮಿಸ್ ಮಾಡ್ತಾನೆ ಪೂರ ನಗಲು ಮಿಸ್ ಯಾರಿಲ್ಲ ಸಬ್ಸ್ಕ್ರೈಬರ್ ನಗಲು ಮಿಸ್ ಮಾಡ್ತಾರೆ. ಓ ಮೈ ಗಾಡ್. ಹಾ ಹಾ wow up guys ನಿಂಗೆ ಪೂರ ಬುಲ್ತ ಅಂತಾರತ ಜೋಕ್ಲೆ ಮಿಸ್ ಮಾಡ್ತಾ ಜೋಕ್ಲೆ ಮಿಸ್ ಮಾಡ್ತಾ ಅಂದ ಅಪುರ ಮಿಸ್ ಮಾಡ್ತಾ ಅಂದ ಅಲ್ಲೇ ಇನ್ನಿಂಡು ಒಕ್ಕ ಉಳ್ಳೆ ಅಗಲಂಟುಗೆ ಪಾಪ ಬೇತೆ ಕೊರ್ಲಿ ಪಕ್ಕ ಏನುಂಟು ಹಾ ಒಕ್ಕದ್ ನಾಡ್ದು ಎಪ್ಪನು ಪಪ್ಪ ಹೋಗುತ್ತನು. ಏನಪ್ಪ ಒಂದು ಒಂದು ಬರ್ಚಿ ಇಂಕ್ ಹಿಂಗ್ ಒಂದು ಬರ್ಚಿ ಬೇತೆ ಕೊರ್ಲಿ. ಡಾಕ್ಟರ್ ಒಂದು ಬರ್ಚಿ ಬೇತೆ ಅಯ್ಯೋ Hey guys, welcome back to a new vlog. ಕೋಡೆ ಲಾಗ್ ಮಲ್ದಿಜಾನೆ ಇಂದು ದಾರ ತೀರಂತು ಜಿಮ್ ನಾನು ಕುಡ್ಲಲ್ಲ ಪೋರೆತ್ತನೆ ಕುಡ್ಲ ಬದು ಟ್ರಾವೆಲ್ ಮಲ್ತೆ ಸಾಕಾಂಡು ಫುಲ್ ಹೆಡ್ ಹಾಕಂಡು ಕೋಡೆ ಬತ್ತದ ರೆಸ್ಟ್ ಇಜ್ಜಿ ಯಾನ್ ಬತ್ತದ ನಿದ್ರೆ ಅನ್ಕೊಂಡು ಅಂತೀನಿ ಬಟ್ ಎಂಕ್ ಕುಡ್ಲ ಪೋರೆತ್ತರು ಸಡನ್ ಸೊ ಅಂಚ ಕುಡ್ಲ ಪೋದು ಪೂರ ಆನಾಗ ಹೆಡ್ ಏಕ್ ಪೂರ ಜೋರಾಂಡ್ ಬೈಯಾಗ ಬಗ ಲಾಗ್ ಪೂರ ಮಲ್ಪರ ಕಂಟಿನ್ಯೂ ಆಯ್ಜಿ. ಇನಿಯ ಅಪೂರ್ವ ಪೂರ ನಮಕ್ ಏನ ಶಾಪಿಂಗ್ ಮಲ್ತ್ ಕಂದ ಆಯ್ತು ಅನ್ಬಾಕ್ಸಿಂಗ್ ಇತ್ತೆ ಮಲ್ಪೋಲ್ ಅಪೂರ್ವ ಅನ್ಬಾಕ್ಸಿಂಗ್ ಇತ್ತು ಅನ್ಪ್ಯಾಕಿಂಗ್ ಮಲ್ಪೋಲಿತ್ತೆ ಆಲ್ರೆಡಿ ಒಂದುಂಡು. ನಾನು ಹೇರ್ ಸ್ಟೈಲಿಶ್ ಅನ್ನ ನನ್ನ ಆಯಿ ಸೀಟ್ ಆಗಲ್ಲ ಕುಜ ಬರ್ಚಿ ಐಕಿ ತೆನ್ನ ಬರ್ಚಿ ನಾನು ಪಪ್ಪ ಆ ಬರ್ತಿ ಪಪ್ಪನ ಪಪ್ಪನ ಗುಜ ಬರ್ತಿಲ್ಲ ಪಪ್ಪನ ಗುಜ ಬರ್ತಿಲ್ಲ ಪಪ್ಪನ ಗುಜ ಬರ್ತಿಲ್ಲ ವಿಡಿಯೋದ ಪಪ್ಪನ ಗುಜ ಬರ್ತಿಲ್ಲ ಆ ಅಗಲಿ ತೋಜಪಲ್ಲ ಕಾಜಿ ತೋಜಪಲ್ಲ ಇರ್ನ ಪಶ ಕಾಜಿ ತುಲೆ ಎನ್ನ ಆಯಿನ ಪಶ ಕಾಜಿ ಅಲ್ಲ ಪಶ ಕಾಜಿ ಕಾಜಿ ಉಂಟು ಕಾಜಿ ಬಾರಿ ಪುಲ್ಯ ಎನ್ನ ಭಾವನಗಲೆ ಗಂಜಿ ಮಂಡೆ ಗುಂದಿಗೆ ತಂದೇನೆ ಏನೇನು ಪಿರೇಕ್ ಚಳಿಕ್ ಶೋಕೊಂಡು ಮಸ್ತ್ ಪಜಾಪನಿಗೆ ಅದೇ ಅಪ್ಪ ಶೋಕೊಂಡದ್ದೆ ತಪ್ಪನ ಪೂಜೆ ಬರ್ಸಿದೆ ಪೂಜೆ ಬರ್ಸಿ ಪಪ್ಪನ ಅದೇ ನಾಯಿನ ಬರ್ತಿದ್ದೆ ವಾ ಪಪ್ಪನ ಬರ್ತಿದ್ದೆ ಪಪ್ಪನ ಬರ್ತಿದ್ದೆ ಉಲ್ಟಾ ಉಲ್ಟಾ ಇಂಚ ಹಾ ಬರ್ತಿದ್ದೆ सुकून का नाम सुना है? हाय हाय, इतना सुकून। पप्पा बनूंगी पप्पा ಪಪ್ಪ ಏನು ಅಲ್ಲೇ ಹಿಂಗೆಲ್ಲ ಕೊಡಂಜಿ ಮಾರಾಣಿ ಎಂಗಲ್ಲ ಆಂಗ್ರಿ ಬರ್ಡ್ ಅಪ್ಪ ಅಪ್ಪಗ ಹಾಕಿನ ಪೀರು ಬರ್ಸೆ ತಾಗಿನ ಪಪ್ಪ ಆಯ್ ಆಯ್ ಪಪ್ಪಗಾಯಣಪ್ಪು ಪಪ್ಪಗಾಯಣ ಅಲ್ಲ ಈ ಕಡೆ ಹಾಲು ಬರ್ಚೋಲದೈತೆ ಮೂರು ಬರ್ಚೋಲ್ಗೆ ಎನ್ನ ಆರು ಲಕ್ಷ ಕಣ್ಣತ್ತ ಬಾಯಿ ಮೀಸತ್ತು ಮೂರು ಕುಜಾಲ್ ಕುಜಾಲ್ ಬರ್ಸಿದೆ ಅಯ್ಯಮ್ಮ ಆಗಿದೆಯಾ ಈಗ ಮಿಸ್ ಮಾಡ್ದೇನ ಆ ಕಡೆ ಮಿಸ್ ಮಾಡ್ದಿನ ಅಮ್ಮ ದೇವರೇ ನನ್ನ ಆ ಕಡೆ ಮಿಸ್ ಮಾಡ್ತೀನಿ ಗುರು ಪಪ್ಪ ಮಿಸ್ ಮಾಡ್ತೀರಪ್ಪ ಬರ್ಸಿದೆ ಗುಜಾ ಬರ್ಸಿ ಪಪ್ಪ ಪಪ್ಪ ಗುಜಾ ಬರ್ಸಿದೆ ಟೈಟ್ ಹತ್ತಿದೆ ಬರ್ಸನೆ ಬರ್ಸಿದೆ ಕಣ್ಣು ಹತ್ತು ಪುಣ್ಯಾತ್ಮದಿ ನಿಜ ಏ ಆಗನಲ್ಲಿ ಪಾಪಾಗೆ ಪಪ್ಪನ ಗುಜಾ ಬರ್ಸಿದೆ ಮಸಾಜ್ ಅಲ್ಲ ಪಾಪ ಲಾಯ್ಕ್ ಮಸಾಜ್ ಅನ್ಬಿಡಿ ಚಿನ್ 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 ಅನ್ಬಿಡಿ ಆ ಆ ದಿನೋಡು ತಿಕ್ಕುದಂದ ಮಲ್ತೊಂದುಲ್ಲಪ್ಪ ದಾದಿ ಏನಪ್ಪ ಹಾಯ್ ಬರ್ಬ್ಲೆ ಕಿಚ್ಚು ಕೊರ್ಲೆ ಕಿಚ್ಚು ಕೊರ್ಲೆ ಫ್ಲೈಯಿಂಗ್ ಕಿಚ್ಚು ಕೊರ್ಲೆ ಆ ವೆರಿ ಗುಡ್ ಇಲ್ಲ ಕೊರ್ಲೆ ಫ್ಲೈಯಿಂಗ್ ಕಿಚ್ಚು ಕೊರ್ಲೆ ಯಾರು ಫ್ಲೈಯಿಂಗ್ ಕಿಚ್ಚು ಕೊರ್ಲೆ ಫ್ಲೈಯಿಂಗ್ ಕಿಚ್ಚು ಕೊರ್ಲೆ ಮಾಡ್ಲೆ ಕಿಚ್ಚು ಕೊರ್ಲೆ ಕಿಚ್ಚು ಕೊರ್ಲೆ ಕಿಚ್ಚು ಕೊರ್ಲೆ ಕಿಚ್ಚು ಕೊರ್ಲೆ ಏರು ಏರು ತುಪ್ಪಿ ಶಾಕ್ರಿ ಏರು ಏರು ನನ್ನ ಏರು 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 ಎನ್ನ ಜೋಕುಲಿಗೆ ಬಾರಿ ಜೊಟ್ಟು ಕಟ್ಟೊಂದುಂಡಿ ಅಯ್ಯ ಎನ್ನ ಕ್ಯೂಟಿ ಪಯ್ಯ ಐಶೋಬಾ ಕಿಟಿಪೆ ಕಿಟಿಪೆ ಓಪನ್ your ha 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 guys cute ಆಜಿಗಲ್ಲ ಬಾಬನ How I wonder what you are up above the world so high, like a diamond in the sky. Twinkle, twinkle, little star, how I wonder what you are. Up above the world so high, like a diamond in the sky. Twinkle, twinkle, little star. ಮೂಕೊಂಡು ಮೂಕು ಮೂಕು ವೆರಿ ಗುಡ್ ಆಶಿ ಮೂಕೊಂಡು ಆಯು Very good, ಮಚ್ಚ. ಪಪ್ಪ ಪಪ್ಪ ಕ್ಯೂಟಿ ಬಾಯ್ತ ಪಪ್ಪ ಉಂಡಪ್ಪ ಪಪ್ಪ ವೆರಿ ಗುಡ್ ಅಮ್ಮ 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 ಉಂಡು ಅಮ್ಮ ವೆರಿ ಗುಡ್ ಟಾಮಿ ಉಂಡು ಟಾಮಿ ಬಾಯ್ಡ್ ಬಾಯ್ಡ್ ಸೌಂಡ್ ಅಲೆ ಕಿಚ್ಕೊಪ್ಪ ಕಿಚ್ಕೊರು ಪೋಯ್ ದಾದ ಕಂದೆ ನೀವು ದಾದ ಕಂದೆ ಎತ್ತುಕೊ ಪೋಯ್ ಬಲೆ ಬಲೆ ಅಬುರ್ಚಿ ಪೋಯ್ ಬಾ ಬಲೆ ಬಾ ಬಾ ಆಯ್ ಬರ್ಸನತ್ತು ಟಾಮಿ ಬರ್ತಾರೆ ಗೊತ್ತುಂಟು ನಮ್ಮ ಬರೆ ಗಾಯ್ಸ್ ಇದು ನಮ್ಮ ಮರಣಿ ಕಂದಿನ ಅನ್ಪ್ಯಾಕಿಂಗ್ ಮಲ್ಪುಗ ಒತ್ತಿಗೆ ಅವೇನ ಅನ್ಪ್ಯಾಕಿಂಗ್ ಮಲ್ಪುನ ಮಟ್ಟ ತುಲ್ಲ ಅಂತೋಲು ಎದ ಮಲ್ಪುನೊಂದು ಅರೆ ಗಾಯ್ಸ್ ಒಂದು ಅಪೂರ್ವ ರೆಗ್ಯುಲರ್ ರೆಗ್ಯುಲರ್ ಪ್ಯಾಂಟ್ಸ್ ಫ್ರೀ ಫ್ರೀ ಉಂಟು ಬೇರೆ ಅಲ್ಪನ ಪೂರ ಒಂದು ಅಗೆಲೈತೆ ನೆಟ್ಟೆ ಒಂದು ನಿಶ್ಮಿತನ ಚಾಯ್ಸ್ ಆಕ್ಚುಲಿ ಆಕ್ಚುಲಿ ಕಲರ್ ಮಸ್ತ್ ಇತ್ತು ಅಮೌಂಟ್ ಅಲ್ಲೇ ಒಂದು ಜಾಸ್ತಿ ಆಗುತ್ತೆ ಕ್ಯೂರಿಯಾಸಿಟಿ ಡ್ರೆಸ್ ತೇರು ಜೋಕುಲ್ ಅಲ್ಲೇ ಅಗಲ್ತೆ ಒಕ್ಕದ ಹಾಕ್ಬೇರು ಪೂರ ಅಲ್ಲೇ ಅಲ್ಲೇ ಅವು 200 ರೂಪಾಯಿ ಬಂತೀನಿ ಆಯೆ ಒಂಜೆಗೆ 200 ಬೊಕ ಆ ಮೂಜೆಗ್ 500 ಕೊರ್ಪಡಗೆ ವ್ಯಾಂಟೆ ಲಾಸ್ಟ್ ಆಪಜಿ ವ್ಯಾಂಟೆ ಲಾಸ್ಟ್ ಬೊಕ ಎಂತು ಆಪಜನೆ ಬುಡ್ದು ಬಾಯಸಿದ ಬೊಕ ಕುರಿ ಬಲ್ಲೆಣ್ಣಗೆ ಅಂದ ಬಾರಿ ಶೋಕ್ ಉಂಟು ಕಲರ್ ಮೂಲೆಗ್ ಟಾಪ್ ಇಜ್ಜಿ ಟಾಪ್ ಇಜ್ಜಿ ಟಾಪ್ ಇಜ್ಜಿ ನೋಡಂದೋಲು ಅವೇ ಗಾಯ್ಸ್ ಏನಾಗುತ್ತಲ್ಲ ಚಿಕ್ಕಪೇಟೆಗೆ ನಮ್ಮ ಪೋಪದ ಕೆತ್ತಂಡ್ರೆ ನಿಜವಾದ ಇದಾಗ ಪೂರ ಕುಂಟು ಪೂರ ತಿಕ್ಕುನ ಪೊಣ್ಣುಲ್ಲ ಟಾಪ್ ಪೂರ ನಿಗಲೆಗ್ ರಿಲಯನ್ಸ್ ಪೂರ ತಿಕ್ಕೊಂಡು ಸೇಮ್ ಅವೇ ಬ್ರ್ಯಾಂಡ್ 1499 ಅಂದುಕೊಂಡು ರಿಲಯನ್ಸ್ ಮೇರೆಗೆ ತಿಕ್ಕುದೀನಿ 400 400 ತಿಕ್ಕುದೀನಿ 400 ರೂಪಾಯಿ ಟಾಪ್ ನೆಕ್ ಏನ ಬುದಾರೆ ನೆಕ್ ಏನ ಅನಾರ್ಕಲಿ ಬುದಾರೆ ಅನಾರ್ಕಲಿ ಹಾ ಅನಾರ್ಕಲಿಗೆ ಒಂದು ಡಿಸೈನ್ ಎಡ್ಡುಂಡು ಮೆಟೀರಿಯಲ್ ಎಡ್ಡುಂಡು ಪ್ಲಸ್ ನೆಟ್ ಪಾಕೆಟ್ ಲ ಬರ್ಪುಂಡು ಸೊ ಮಸ್ತ್ ಇಷ್ಟ ಉಂಡು ಎಕ್ಸ್ಪೆಕ್ಟ್ ಮಲ್ಲಿ ಮನೆ ಪೋನಾಗ ಲಡ ಆಯ್ತು ನಿಂಕಲ್ನ ಮೋಲ್ ಮೋಲ್ ಬಂದಿತ್ತು ಡ್ರೆಸ್ ಗಲ್ಲಿ ಇಂಕ್ ಯಾವಣ್ಣ ನಿಕ್ ಡ್ರೆಸ್ ಲೈಟ್ ದಾಲಜ್ಜಿನ್ ಐಡ್ ಬೊಕ ಬಾ ಪಾತ್ರ ಇತ್ತೀಜಿ ಇತ್ತೆ ಬಾ ಅಂಗಿ ಬರ್ತು ಇವಾಗ ಕೊಂಚ ಸಮಾಧಾನ ಆಯಲ್ಲ ಕಲರ್ ಶೋಕ್ ಒಂದು ಒಂದು ಪುರ ಕಲರ್ ಏನಡೆ ಇಜ್ಜಿ ಅಂಚಿನ ಕಲರ್ ಅವು ಇತ್ತೇನೆ ಕನ್ಪಿನಿ ಉಪ್ಪಂದಿನ ಕಂದಿನಿ ಮೊಗಲ್ದಾನ ಹೊಣಂದುಲ್ಲ ಎರಡು ಜನ ಭಯಂಕರ ಮರಿ ಯಾನ್ ಸೂಟ್ ಆಪುಜಿಂದ ಕಂದಿ ನಿಕ್ ಐಕ್ ಆಕ್ಚುಲಿ ಕೆಲವು 550 ರೇಟ್ ಅಂಚವರ ಬಂದಿತ್ತು. ಲೆಗ್ಗಿಂಗ್ಸ್ ಪೂರ 200 ಲೆಗ್ಗಿಂಗ್ಸ್ ಪ್ರೈಸ್ 200 ಆತೇನಾ ಪ್ರವೇಶ ಚಿಕ್ಕಪೇಟೆ ಬೋರ್ಡ್ ಸಾಪೆ ಒಂದು ಸೇಮ್ ಟ್ರೆಂಡ್ಸ್ ಡಾನಿಗೆ ತಂದಿತ್ತೆ 200 199 ಸಮಥಿಂಗ್ ಇತ್ತು 200 ಊರು ಅವಾತಿ 200 ಪೂರಕ್ಕೆ ಲೆಗ್ಗಿಂಗ್ಸ್ ಪೂರ 200 ರೆಡ್ ಕಲರ್ the ಬೇರೆ ಮೂಜಿ ಲೆಗ್ಗಿಂಗ್ಸ್ ತಂದಿರು ಇಸಿರು ಒಂದು ರೆಡ್ ಇತ್ತು ನಂದ ಒಂದು ಅಂಜಿ ಇತ್ತು ಕಂತನ ಸಮಾಧಾನ ಇತ್ತು ಗೈಸ್ ಅತ್ತೆ ಆ ಹೊಕ್ಕಡೆ ಕೇಂದ್ರ ಆವ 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 ಓ ಇಂಜ ಬಾ ಬಲೆ ಬಲೆ ಕುಂಟು ಉಂಟು ಕುಂಟು ಬಲೆ ಕುಂಟು ಬಲೆ ಕುಂಟು ಬಲೆ ಒಂದೇ ನನ್ನ ಸೆಲೆಕ್ಷನ್ ಇರ್ನಾನ ದಾಪಣ ವೈಟ್ ಇದಕ್ಕೆ ಜಾಸ್ತಿ ಇಷ್ಟ ಇಜ್ಜಿ ಒಂದು ಆ ಅಂದ್ ದೀಪಕ್ ಎತ್ತು ಕೊರ್ನಿ ದೀಪ ದೀಪಕ್ ತೋಜೆ ಶೋಕೊಂಡು ಒಂದೇನ ಮಾವಿನ ಅವನ ಜಂಡ ಏತು ಮಾಡಿದೆ ಏತು ಕಂದಿನಿ ಓ ಇನ್ನು ಕಡೆ ಏತು ಕಂದಿನಿ ಅವು ಈ ಪಾ ನೋಡಿ ಯಾನ್ ಬಂದು ಈ ಬಂದ್ ಮತ್ತು ಕುದುರೆ ಏನ ಖುಷಿ ನಿಂಗೆ ಗೊತ್ತಾ ಒಂದು ಐಕ್ಯ ಪಕ್ಕನಿ ಕನ್ನಡಗಾರಿಗೆ ಅಂತೀನದ ಅಲ್ಲಿ ಒಂದೇನ ಮಾತೃಶ್ರೀಗೆ ಮದರ್ ಇಂಡಿಯಾಗೆ ನೈಟಿ ಅಲ್ಲ ಒಂದು ಒಂದು ಆಕ್ಚುಲಿ ಎಡ್ಡೆ ಉಂಡವ ಒಂಚೂರು ಒಂದೇನು ಪಾಡೊಂದು ನೋಡಿಲ್ಲ ನಿಮಗೆ ದುಂಪ ಡ್ಯಾನ್ಸ್ ಬರ ಬೋಲಿ ಉದಯ ಭಾರತದಲ್ಲಿ ಮದ್ಮೆ ಬೋಲಿ ಗೈಸ್ ಆತಲ ಡಿಸೈನ್ ಉಂಡು ನೆಕ್ ನೈ 200 ನೆಕ್ ನೈಟಿ ಗೈಸ್ ಒಂದು ನೈಟಿ ಬರೀ 200 ರೂಪಾಯಿ. ಮಲ್ಲೇಜ್ ಮಲ್ಲೇಜ್ ಒಂದು ನಮ್ಮ ಜೋಕುಲ್ನ ಮಂಡ್ಯ ಬಾಡ್ನ ಅವು ಇದಕ್ಕೆ ಒಂದು ಪೂರ ಏತು 100 100 ದಿಕ್ಕೊಂಡು ಪೂರ ಅವು 100 ಪೂರ ದಿಕ್ಕೊಂಡು ಆಲ ರಪ್ಪ ತುಪ್ಪುಲು ಜೋಕುಲ್ನ ಎಂಗೊಂದು ತೋಜಿಡು ಎಂಗ ನೈಟ್ ಪ್ಯಾಂಟ್ ಕನ್ಫ್ಯೂಷನ್ ಆನ್ ಮಾರೈತೆ ಅಪ್ಪ ಕೊರ್ಪುಂಡಿ ಕುಂತು ಅಗಲೆ ಕೊಂಚ ಸ್ಟಿಕ್ಕರ್ ಮಾರ ಹಂಗಿದ ಪುರ ಅಯ್ಯೋ ದೇವರೇ ಕೊರ್ಪುಣಪ್ಪ ಅಲ್ಲೇ ಒಂದು ಜೋಕುಲಿಗೆ ಸೇಮ್ ಪೂರ ಚಡ್ಡಿ ಒಂದು ಏತು ಬಂತೀನಿ ಮಾರೆ ಪೋಣೆ ನೂದೆಕ್ ಮೂಜ ಅಂದವು ನೂದೆಕ್ ಮೂಜಿ ನೂದೆಕ್ ಮೂಜು ದೇಪನ್ನಾಗ ನಿಗ್ ಇರ್ನೂದೆಕ್ ಆಚಿ ಒಂದೇನ ಜೋಕುಲ್ನ ಅಂತಂದು ಅಲ್ಲಿ ಒಂದು ಬರ ಜೋಕುಲ್ನ ಗೈಸ್ ಟೀ ಶರ್ಟ್ ಟೀ ಶರ್ಟ್ ಅಲ್ಲೇ ಗೈಸ್ ಒಂದೇನ ಶ್ರವಣ್ ಶೆಟ್ರನ ಶರ್ಟ್ ಟೀ ಶರ್ಟ್ ಅಂಡ ಬಾಡ್ದು ಬಲ್ತಾತದೆ ಮುಟ ಅಲ್ಲೇ ಗೈಸ್ ಒಂದೇಕ್ ಏತ್ ಗೊತ್ತುಂಡ 300 ಸಮಥಿಂಗ್ 390 I guess. ಇಂಕ ಫಸ್ಟ್ ತೂದೆ ಇಷ್ಟ ಆಯ್ತು ನಿಂಗೆ ಪಚ್ಚ ಕಲರ್ದವು. ಅಲ್ಲೇ ಗೈಸ್ ಒಂದು ಎನ್ನ ಆನಿಮೆದ T shirt over size T shirts ಅದು ಅಂತ ಪಾಡ್ ತೂತೆ ಇದನ್ನ ಇದ್ದ ಮುಟ್ಟ ಪಿರದಜಪ್ಪ ಇದ ಪಿರದಜಪ್ಪ ಗೈಸ್ ಒಂದು ಆನಿಮೆ ಅಲ್ಲೇ ಕಕಾಸಿ पहली फुर्सत में निकल, कोई जरूरत नहीं तेरी पहली फुर्सत. ಮರಣವರೆಗೆ ಆತು ಸೈಜ್ ಪೂರ 400 350 ಲ ಅಲ್ಲೇ ಒಂದು ಪೂರ ಎನ್ನ ಫೇವರೇಟ್ ಆನಿಮೆದ. ಸೊ ಇಂಕ ಅವಳು ಎಡ್ಡೆ ತಿಕ್ಕಂಡು ಎಡ್ಡೆ ರೇಟೆಡ್ ಆನ್ಲೈನ್ ನಿಕ್ ಆತೆ ಉಂಟು 500 350 450. ಬಟ್ ಮೆಟೀರಿಯಲ್ ಎಡ್ಡೆ ಕ್ವಾಲಿಟಿ ಸಖತ್ ಉಂಟು ಎಂಕಲೆಲ್ಲ ಮಾತ್ ದೀಪಕ್ ಹೆಂಗ್ ಪೂರ ಖುಷಿ ನಾವೇ ಕ್ವಾಲಿಟಿ. ಒಂದು ನಿಕ್ 400 ಒಂದು ಫಸ್ಟ್ ಹೆಂಗ್ ದಿನ ಒಂದಕ್ಕೆ 400 ಮೆಟೀರಿಯಲ್ ಹಾಕೊಂಡು ನಿಕ್ಕೋರ್ ಪೂಜಿ ಸೋಕೊಂಡು ಒಂದು ಒಂದೇನು ಫಸ್ಟ್ ಅನ್ಪಿದ ಏ ಆಂಡದ ಗೆತ್ತಾಂಡ್ ದೀಪತೆ ಮಂಟಗ ಅಪ್ಪ ಅಲ್ಲ ಗಾಯ್ಸ್ ಇಕ್ಕತ್ತು ಒಂದೇನು ಯಾನು ಫಸ್ಟ್ ಫಸ್ಟ್ ಗೊರ ಕೊರಿಯರ್ ಮುಚ್ಚಂಕುಲಿಯಾ ನಿನ್ನೆಲ್ಲ ಪಾಡುವೆ ಪೂರ ನನ್ನ ಕಲಿ ನನ್ನ ಕಲಿ ಪೂರ ಪಾಡಿಗಿತ್ತು ರೀಲ್ ಮಲ್ಪುದೊಂದು ಒಂದು ದೀಪಕ್ನ ಚಾಯ್ಸ್ ಫಸ್ಟ್ ಎಂಗ್ ಮಾಡ ಪೋಯ್ತದೆ ಬೆಂಗಳೂರಿಗೂ ಆನೆ ಎಂಗುಲು ಫಸ್ಟ್ ಜಯನಗರ ಗೆತ್ತದೆ ಒಂದು ಅದೇ ಕಾರ್ಗೋ ಪ್ಯಾಂಟ್ ಕೊಂಡಲ್ಲುಂಡು. क्या रे भीख मंगिया, हाँ हलवा है क्या, निकल। ವ್ಯೂವರ್ಸ್ ನಗಲೆ ಒಂದು ಕಾರ್ಗೋ ಪ್ಯಾಂಟ್ ಗಾಯ್ಸ್ ಮಸ್ತ್ ಪಾಕೆಟ್ ಇತ್ತಿನ ಬೋರ್ಡ್ ಮಸ್ತ್ ಪಾಕೆಟ್ ಇತ್ತಿನ then cargo pant board ಇತ್ತೀನಿ ಕಾರ್ಗೋ ನಲ್ಲ ಆಕ್ಚುಲಿ ಕೂಡ ಬರ್ಪುಂಡು ಕಾರ್ಗೋ ಅವು ಅವು ಇಜ್ಜವು ತಿಕ್ಕದಿಜ್ಜು. ಹಾ ಸೊ ಅಂಚ ಅವರೊಟ್ಟಿಗೆ ತೊಂದು ನಾನು ಕಾರ್ಗೋ ಒಂದು ಮಲ್ಲ ಎಂಕ್ ಇಷ್ಟ ಉಂಟು ನಿಕ್ ಪಾಡ್ರೆ ಅತ್ತ ಎಂಕ್ ಪಾಡ್ರೆ ಯಾ ಪಾಡುವೆ. ಸೊ ಒಂದೇ ಗೈಸ್ ಶಾಪಿಂಗ್ ಎಂಗಲ್ನಲ್ಲಿ ಪಕ್ಕ ಸಾಕ್ಸ್ ಒಂದು ನೂದೆಕ್ ಒಂಜಿ 130 ಒಂದು ಇತ್ತು ನಮ್ಮ ಚಿಕ್ಕಪೇಟೆದ ಶಾಪಿಂಗ್ ಗೈಸ್. ನಿಗಲ ಎರೆಗಾಣದ ಮದ್ಮೆಗೆ ಅವಾಡು ಮದ್ಮೆ ಪೂರ ಆಕ್ಚುಲಿ ಗೆತನಗಲೆಗ್ ಚಿಕ್ಕಪೇಟೆ ಬೆಸ್ಟ್ ಏಮನ್ಪಿನಂಡ ಎಂಕು ತೂಯಿನ ಮಟ್ಟಿಗೆ ಕಾಸು ಬೋಡು ಅಣ್ಣ ನಿಗಲು ಅವೇ ಬಜೆಟ್ ಬತ್ತೊಂದು ಪೋಂಡ ಆಪುಜಿ ಕಾಸು ಬಾರ್ಗೇನ್ ಮಲ್ಪೋಡು ಅದಲ್ಲ ಬಾರ್ಗೇನ್ ಮಲ್ಪರೆ ಗೊತ್ತುಪ್ಪೋಡು ಬಾರ್ಗೇನ್ ಮಲ್ತಜಿರ ಬೆಸ್ಟ್ ಚಿಕ್ಕಪೇಟೆ ಹೋದು ಬಾರ್ಗೇನ್ ಮಲ್ಪರೆ ಮಲ್ತಜಿರ ಬೆಸ್ಟ್. ನಿಜವಾದ ಬೊಕ್ಕನಿಗೆ ಪೂರ ಕ್ವಾಲಿಟಿ ಮೆಟೀರಿಯಲ್ಸ್ ದಿಕ್ಕುನು ಕಮ್ಮಿ ರೇಟ್ಗೆ ನಮ್ಮ ಐತೆ ರಿಲಯನ್ಸ್ ಅವಳು ಪೂರ ಪೋದು ಗೆದನ್ನ ಪೂರ ಅಂದ್ ಮಾರೆ ಎಂಕೆ ಶಾಪ್ ಕಂಡ ಅವು ಎಂಕು ಟ್ರೆಂಡ್ಸ್ ಪೂರ ಅವು ನಿಶ್ಚಿತ ಮಂಡಲ ಅವು ನಿಶ್ಚಿತ ಮಂಡೇರು ಬಾವೇರ್ಲ ಮಂಡೇರು ಅವು ಟ್ರೆಂಡ್ಸ್ ದಿಕ್ಕುನತೆ ಅಂದ್ ಉಂಟು ಸೇಮ್ ಸೇಮ್ ಅವೇ ಸೇಮ್ ಬ್ರ್ಯಾಂಡ್ ಒಂದು ಪೂರ ಟ್ಯಾಗ್ ಪೂರ ಅವೇ ಸೇಮ್ ಅವೇ ಮಸ್ತ್ ಚೀಪ್ ಚಿಕ್ಕಪೇಟೆ ಬೋಯರಡ ಮನ ಏರ ಎಂಕು ಜಯನಗರ ಕುಂಟಿಗೆ ಮನ್ನಾಗ ಸಬ್ಸ್ಕ್ರೈಬರ್ ಬಂದಿತ್ತೇ ಸುಶಾ ಅಂದ ಆರ ಅಂದ್ ಚಿಕ್ಕಪೇಟೆ ಬೋಲೆ ಅಪೂರ್ವಕ್ಕ ಡ್ರೆಸ್ ಅಪೂರ್ವಕ್ಕ ಡ್ರೆಸ್ ತೊಂಡ ಐಕೆ ಎಂಗುಲ್ ಪಕ್ಕ ಚಿಕ್ಕಪೇಟೆ ಪೋಯಿನಿ ಚಿಕ್ಕಪೇಟೆಗೆ ಪೋದು ತೂನಂಗನೆ ಮಂಡ್ಯ ಐಕೆ ಮನ ಯಾನಿಜಿ ನಾನಿ ಪ್ರಾಮಿಸಿಂಗ್ ಗೊತ್ತಿತ್ತು ಯಾ ಪಂದಿತ್ತೆ ಯಾನ್ ಆರು ಇಂಕ ಡ್ರೆಸ್ ಗೆತ್ತ ನೋಡ್ ಪಂದಿತ್ತೀರ ಅರೆಗ ಆರ್ಗೆ ನೋಡ್ ಪಂದಿತ್ತೀರ ಐಕೆ ಯಾ ಪಂದಿತ್ತೆ ಅಪ್ಪಣ ಇಂಕಲೆ ಗೆತ್ತೊಂದು ಗಮ್ಮತ್ ಬಂದಿತ್ತೆ ಇದಕ್ಕೆ ಡ್ರೆಸ್ ಅಂಜೆ ಜಾಂಡೇರ ಐಕೆ ಹಿಂಗ್ ಬೆಚ್ಚಾನ ಈಗ ಬೊಕ್ಕ ಯಾನ್ ಪಾತೆರ ಬುಡಿಯೆ ಆನೆ ಇವಾಗ ಬೆಚ್ಚಡ್ ಪೋದಿತ್ತೇರಿ ಯಾನ್ಲ ಪಾತೆ ಇರ್ತಿದ್ವಿ ಬೊಕ್ಕ ಸಮಯ ಸಮ ಅವಡತ್ತ ಮಾರೆ ದಾಲ್. ಸೊ ಅವೇ ನಮ್ಮ ಬ್ಯಾಂಗ್ಳೂರ್ದ ಚಿಕ್ಕಪೇಟೆ ಶಾಪಿಂಗ್ ಪೂರ ತೀಯರ್ನಗಲೆ ಚಿಕ್ಕಪೇಟೆ ಬಗ್ಗೆ ಜಯನಗರ ರಡ್ಲ ರಡ್ಡು ಗೈಡ್ಲಿಕ್ಕೆ ತುಂದ ನೆಕ್ಸ್ಟ್ ಟೈಮ್ ಯಾವ ಪೋಪೆ ನೆಕ್ಸ್ಟ್ ಟೈಮ್ ನೀನು ಬರೇ ಮಾಡೋದಿಲ್ಲ ಮಾಡಿದೀನಿ ಸಬ್ಸ್ಕ್ರೈಬರ್ಸ್ ಬೆಂಗಳೂರಿಗೆ ಈ ಬರೋಡಿಗೆ ಇನ್ನಾನ್ಯಾ ಇನ್ನೊಂದು ಲೆಸನ್ ಬರೋಡಿಗೆ ಬೆಂಗಳೂರಿಗೆ. ಈ ಸತಿ ಪೋದು ಸಮ ಮೆತ್ತು ಬೈದಾರತ ನೆಕ್ಸ್ಟ್ ಟೈಮ್ ಏನೆಲ್ಲ ಪೋದು ಸಮ ತಿನ್ಪಾರೆ ಗೊತ್ತಾನದ. ಸೊ ಒಂದೇ ಗೈಸ್ ತೀಯರದೆ ನಮ್ಮ ಬ್ಯಾಂಗ್ಳೂರ್ದ ಡ್ರೆಸ್ಸಸ್ ಪೂರ ಬಕ್ಕ ನಮ್ಮ ಎಲ್ಲ ಪಕ್ಕಗೂ ಪಕ್ಕನ ಮದ್ಮೆಗೆ ಪೋರಂಡಿಗೆ ಚಿಕ್ಕಪೇಟೆಗೆ ಪಂಡ ಆರ್ನ ಮದ್ಮೆ ಇತ್ತೆ ಮಾರ್ಚ್ ಅಂಚಾದಾರಿಗೆ ಶಾಪಿಂಗ್ ಪಂಡ ಸಾರಿ ಪುರ ಗೆಪ್ಪರಂಡು ಅಂಚಾದಾರ ಆಗೋಪೇರು ಮೂಲು ಮೂಲು ಪುರ ಕೇನ್ ತೂತಿರಿಗೆ ಅಂಡ ಬೆಸ್ಟ್ ಅಡೆ ಪೊಂಡನೆ ಯಾರು ತಂತಾರಿಗೆ ಯಾನು ಬೊಕ ತೂ ಹೊಡಿತು ಏನಾಲ್ ಪೇರ್ ಅಂದಾರ್ಲ ಕೊತ್ತು ಗೆತ್ತೊಂಡು ಇಜ್ಜ ಅಂದ್ ಗೊತ್ತಿಜ್ಜಿ ಗೆತ್ತೊಂಡ ಅವಲೆ ಬೆಸ್ಟ್ ಮಸ್ತ್ ಸೇವಿಂಗ್ ಆಪು. ಸೊ ಓಕೆ ಗೈಸ್, ಇದಕ್ಕಿದೆ ನಾನು ಸಿಕ್ಕಿಗ ನಮ್ಮ ನೆಕ್ಸ್ಟ್ ಆಗಿದೆ. Until then tata, bye bye, take care guys. ಇದೇನ ಬಿಡಿದಿಗೆ ಮೋಕೆ ಎಂಕ್ ಎನ್ನ ಮಿತ್ತು ಇಂಗೊಂಜಿ ಜ್ಯೂಸ್, ಇಂಗೊಂಜಿ ಜ್ಯೂಸ್ ಮಲ್ತ್ ಕೊರ್ತಾರೆ. ಹೂ ಜ್ಯೂಸ್ ತುಲೆ. ಕಂಜಾಲ ಜ್ಯೂಸ್ ಅತ್ತೆ. ಅತ್ ಗೈಸ್, ಕಂಜಲತ್ ಒಂದು ನಮ್ಮ ಪಾಲಕ್, ಪಾಲಕ್ ಜ್ಯೂಸ್. ಅದೇ ಪಾಲಕ್ ಕೈ ನಿಗಲಿಗೆ ಈ ರೆಸಿಪಿ ಹೊಡಿತದ ಅಲ್ಲಿ. ಪಾಲಕ್ ಕೈ చెಪ್ಪು ಹೇಗೆ ಜ್ಯೂಸ್ ಮಲ್ತ್ ಬರ್ಪಿನ ಅದೇ ಹೇಗೆ ಪಾಲಕ್ ಟೇಸ್ಟ್. ಏಲಕ್ಕಿ ಬಾರ್ದು ಮಾರೆ. ಮರ ಜಡ್ಡು ಲೈಕ್ ಅದು ಗೈಸ್, ನೀವು ಟ್ರೈ ಮಲ್ಪ್ಲೈ.